ಉಡುಪಿಯ ಉದ್ಯಾವರದ ಗ್ರಾಮ ಪಂಚಾಯತ್ನ ಬಹುದೊಡ್ಡ ಸಮಸ್ಯೆ ಕಸ ವಿಲೇವಾರಿಯಾಗಿದ್ದು ಸಾರ್ವಜನಿಕರು ಮೂಗು ಮುಚ್ಚಿಕೊಂಡು ಓಡಾಡುವಂತಾಗಿದೆ. ಸಂಪಿಗೆ ನಗರ ಪರಿಸರದಲ್ಲಿ ರಸ್ತೆ ಉದ್ದಕ್ಕೂ ಕೂಡ ತ್ಯಾಜ್ಯಗಳ ರಾಶಿ ಕಂಡು ಬರ್ತಾ ಇದೆ. ಮನೆಯಲ್ಲಿ ಉಪಯೋಗಿಸಿದಂಥ ತ್ಯಾಜ್ಯಗಳು ಇಲ್ಲಿ ಹರಡಿಕೊಂಡಿವೆ. ತ್ಯಾಜ್ಯಗಳನ್ನು ಬೀದಿ ನಾಯಿಗಳು ಎಳೆದುಕೊಂಡು ಬಂದು ಮನೆ ಮುಂದೆ ಹಾಕುವ ಸ್ಥಿತಿಯಲ್ಲಿದ್ದು ಇದರಿಂದ ನಮಗೆ ಸಮಸ್ಯೆ ಉಂಟಾಗ್ತಾ ಇದೆ. ಮನೆಯಲ್ಲಿ ರೋಗ ಹರಡುವ ಭೀತಿ ಎದುರಾಗಿದೆ. ವಾಸನೆಯಿಂದ ತುಂಬಾ ತೊಂದರೆಯಾಗ್ತಾ ಇದೆ ಎಂದು ಸ್ಥಳೀಯರು ದೂರಿದ್ದಾರೆ. ಪ್ಲಾಸ್ಟಿಕ್ ಮುಕ್ತ ಎನ್ನುವಂತಹ ವಿಚಾರ ಕೇವಲ ಮಾತಿಗೆ ಅಷ್ಟೇ ಸೀಮಿತ ಆಗಬಾರದು. ಕಸ ವಿಲೇವಾರಿ ಮಾಡಲು ಬಂದ ಸಂಬಂಧಪಟ್ಟವರು ಮುಂದಾಗಬೇಕಾಗಿದೆ ಎನ್ನುತ್ತಾರೆ ಗ್ರಾಮಸ್ಥರು. ಅವೇ ಮಾತೆರ್ಲ ಕಜಾವುನು ಮಾತ ಮುಲ್ಪನೆ ಕೊಂತ ದಕ್ಕುವೇರು ಎಂಕಲೆ ಮಸ್ತ್ ಸಮಸ್ಯೆ ಆವೊಂದುಂಡು. ಬಂಡ ದಾಯ ಬಂಡ ನಾಯಿ ಪೂರ ಎಂಕಲ್ನ ಜಾಲಿಗೆ ಕೊಂತ ಪಾಡುಂಡು. ಎಂಕಲ್ ಇಲ್ಲಡ ಬಾಲೆಲುಲ್ಲ ಅಂಚಪ್ಪನಗ ಎಂಕಲ್ ಪಂಡ ಎಂಕಲೆಗೆ ಪಿರ ಪಾತೆರ್ನಗಲ ಇತ್ತೇರು ನಿಗಲ್ನ ಜಾಗ ಬಂಡದು. ಅಂಚಪ್ಪನಗ ಕಾಯಿಲೆ ಮತ್ತು ಬರ್ಪಿನ ಸಮಸ್ಯೆ ಎಂಕಲ್ನ ಬರಿತ ತೋಟೊಳ್ಳೆ ಮಸ್ತ್ ನಾಯಿಲ್ ಪೂರ ಕೊಂತದ್ದು ಪಾಡುವ ಜಾಲಿಗೆ ಎತ್ತೋ ಸರಿ ಬತ್ತನ ಎಂಕಲ್ ಕಲೆದು ರಸ್ತೆ ಕೊನೋದು ದಕ್ಕುನಲ ಉಂಡು. ಆಗಲೇ ದಕ್ಕುನಗಲೆ ಅಂತೂ ಹಿಂಗೆ ಎಂಕಲ್ ಪೋದು ಪನ್ನಗ ಅವೇ ನಿಗಲ್ನ ಜಾಗ ಅಂದದು ರಡ್ಡೆ ಸರಿ ಎಂಕಲೆ ಕ್ವಶನ್ ಪಾಡ್ದಿನಗಲ್ಲ ಉಲ್ಲೇರು. ಅಂಚಪ್ಪನ ಎಂಕಲ್ ಪಂಚಾಯತ್ಗಳ ಪಂಡ ಅಗಲ ಗಾಡಿ ಬತ್ತುಂಡು ರಡ್ಡು ಸರಿ ಅಗಲ ಖಾಲಿ ಮಲ್ತಿರ ಅಂಡ ಅಗಲ ಏತಂದು ಖಾಲಿ ಮಲ್ಪೂರು ಜನಕ್ಕುಲು ಪಾಡೊಂದಿಪ್ಪೆರ್ ಇಂಚಿನ ಮಲ್ಲ ಮಲ್ಲ ಗಾಡಿ ಪೋಪಿಲಕ್ಕನೆ ಉಂತವೇರು ಪಿದಾಯಿ ಪಾಡುವೇರು ಪೋಪಿಯರು. ಅಂಚಪ್ಪನ ಎಂಕಲ್ದಲ್ಲ ಅಗಲೆಗ್ ಪನ್ಪಿಲಕ್ಕ ಈ ಜಂಕಲೆ ತಿಕ್ಕುಜೇರು ಪಾತೇರು ಪ್ಲಾಸ್ಟಿಕ್ ಪಂಡ ಗೋನಿ ಗೋನಿಡೇ ಗಿಂಜದೇ ಕೊಂತದು ಪಾಡ್ದು ಪೋಪಿಯರು. ಪಂಡ ಎಂಕಲಂಜಿ ಬರೀಟೊಂಜಿ ಉಡುಗಿಯಲ್ಲಿ ಆಯ್ ಕೆಲವು ಸರಿ ಪೋದು ಪೊತ್ತೇರಿಗಲೇ ಪೊತ್ತೈ ಅಣ್ಣ ನಮಗೆ ಏತಂದದು ಪೊತ್ತ ಹೋಲಿ ಪೊತ್ತವಲ್ಲ ಕಲಿಜ್ಜತೆ ಹಾಂ ಬೊಕ್ಕೊರೆನೆಲ್ಲ ಗಲೀಜು ಅವೇರು ಆವಡೊಂದು ತೂಪೇರು. ಪಂಡ ಎಂಕಲ್ ಜಾಲಿ ಎತ್ತೋ ಸರಿ ಎಂಕಲೇ ಪೆಜಿದು ಕೊನೋದು ರಸ್ತೆ ಅಂಚಿ ಪಾಡ್ನೆ ಉಂಡು. ಪಂಡ ಎಂಕಲ್ ಕೈಟ್ ಪತ್ತು ಲಕ್ಕಲ ಜಾತ ಗಲೀಜು ವಸ್ತುಲು ಉಪ್ಪುಂಡು. ಹಾಂ ಅಂಚ ಎದ್ದದಕ್ಕೆ ಪಂಡ ಜಾಸ್ತಿ ಕಾಂಡೆ ಕಾಂಡೆ ಬೇಗ ಇಂಚ ಪೋನಗ ಗೊತ್ತಾಪುಜಿ ಆಂಡಲ ಉಂಡದು ಇಂಚಿನ ಸ್ಕೂಟಿ ಪೋಪಿಲಕ್ಕನೆ ಉಂತವೇರು ದಕ್ಕುವೇರು ಪೋಪೇರು ಅವು ನಂಗೆ ಗೊತ್ತಾಪುಜಿ. ಎಂಕಲೆ ಮೇರುಂಜಿ ರಡ್ಡು ಸರಿ ಬಲ್ತೇರು ಬಲ್ತದ್ದು ಪೋದು ಪನ್ನಗ ಅಗಲ ಅಂಚಿನ ಕೇಂದಿರ್ಗೆ ನಿಗಲ್ನ ಜಾಗ ಅಂಚಪ್ಪನ ನಮ್ಮದಲ್ಲ ಪನ್ಪಿಲಕ್ಕಲ್ಲ ಇಜ್ಜತೆ. ಹಾಂ ಅವೇ ಪಂಚಾಯತ್ ಆಯ್ನತ್ತು ಬೇಗ ಕ್ಲೀನ್ ಮಲ್ತೇರ್ಡ ಎಡ್ಡೆ.